Hi friends, good morning. Welcome back to my YouTube channel NPchannel ಅಂತ ಇತ್ತೆ ಗಂಟೆ 4 ಗಂಟೆ ಆಯ್ತು ಇನ್ನು ಆಟಿದ ಅಮಾವಾಸ್ಯೆ ಅಂಚೆ ಇನ್ನು ಬೇಗಲಕ್ಕದಿಂದ ಪಂಡೆ ನನ್ನ ಹಸ್ಬೆಂಡ್ ಲಕ್ಕ ಇರುಂಡು ಪಾಲೆದ ಕೆತ್ತೆ ಕನೆಯರೆ ಪೋಯರುಂಡದು ಈಗ ಅಂಚೆ ಅದು ಬೇಗಲಕ್ಕದೆ ಇಲ್ಲಿ ಜೀದ ಪಾಲೆ ಓಕೆ ಲಕ್ಕಾಗದೇನು ಗಟ್ಟಿ ಜೈದು ಗಟ್ಟಿ ನಿದ್ರೆ ಒಯ್ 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 ನೇ ನೇ ಲಕ್ಕಲೆ ಮಾರೆ ಇನ್ನು ಪಾಲದ ಕೆತ್ತಗನೆ ಅರಿಚಿರಿಗಿತ್ತೆ 4 ಗಂಟೆ ಕನ್ನಡ ಲಕ್ಕಲೆ ಕಾಲೇರ್ನ ಅವು ಬರುತ್ತೆ ಲಕ್ಕದೆ ಪೋಡು ಕನ್ನಡ ಲಕ್ಕದಾಂಡು ಇತ್ತೆ ಯಾರು ವೀಡಿಯೋ ಮಲ್ಪ ಬಂತೇನೆ ನಾನು ಪಾಲೆದ ಕೆತ್ತೆ ಪೋದು ಕನಪುನ ಪೂರ ಅಂಚಾರು ನೆಕ್ಸ್ಟ್ ವೀಡಿಯೋ ಮಾಡಿ ತೋರಿಸ್ಬೇರು ತೂಕ 4 ಗಂಟೆ ಲಕ್ಕದ ಒರಿಯತ್ತು ಇಡೆಗೆ ಬರ್ರೆ ಬಂತೇರು ಮಾರೆ ಏರ್ಲು ತೂಜ್ಜೇರು ಓ ಒಂಚ ಎತ್ತು ಗಂಟೆ ಬರ್ತೀನಿ ನಿದ್ರೆ ಮಕ್ಕಳ ಮಾರ್ಲು ಯಾಕಡೆ ಬೈದ ಮಾರಿ ಏರ್ಲು ತೂಜ್ಜೇರ ಕಾಲ್ ಮಂತೆ ನಮ್ಮ ಅಡ್ಡಾರ್ದ ಪಿಲ್ಲಿ ಉಂಡತ ಚಾತು ಪಿಲ್ಲಿ ನಾ ಮೂಜೆಂಟ್ ಲಕ್ಕದೆ ನಾನು ಮೂಜೆಂಟ್ ಲಕ್ಕ ಕೆತ್ತ ಲೈಟ್ ತೋಜಲ್ಲ ಓತೆ ರಕ್ಕ ಅಂದ ಬತ್ತೇರ ಇದಲ್ಲ ಇರ್ತಾನೆ ಹ್ಯಾಂಚಿ ಬನ್ನಾಗ ಲೇಟ್ ಅನ್ನ ಮಾರೆ ಗೊತ್ತಲ್ಲ ಹೋಗ್ಯ ಹೋಗ್ಯ ಒಂಚ ಮರವು ಮರ ಕಾಂಡೆ ಬೈದ 4 ಗಂಟೆ ಅಂದಿತ್ತೆ ಮರ ರಡ್ಡಿ ಕೂಲೆ ಕುರುಲ್ಲ ರಡ್ಡಿ ಅದ ಗುದ್ದೇರು ತಿಕ್ಕೊಂದಿದ್ದ ಅಣ್ಣ ದಾದಣ್ಣ ತಿಕ್ಕನ ಏ ತಿಕ್ಕನ ಅಣ್ಣ ಬಂಡದೆ ಪುಣೆ ಪಾನಿ ಬಂಡದೆ ಪುಣೆ ಇರೋಲೆ ಸ್ವಲ್ಪ ಸೂಪರ್ ದುಮ್ಮದ ನಮ್ಮೊಂದು ಕಲೆಯನ್ನು ಮುಕ್ಕಳು ಪ್ರೊಜೆಕ್ಷನ್ ಮಾಡ್ತಂದಿಲ್ಲ ಫಸ್ಟ್ ಅಂಡಿ ಟೀಮು ಚಾತು ಬರಗ ಅದೇ ಕಲ್ಲಡೆ ಪುಣಿ ಕಲ್ಲಡೆ ಪುಂದ ಅದೇ ಗೊತ್ತು ಗೊತ್ತು ಕತ್ತಿ ದೆಪ್ಪಲ್ಲಿ ಆ ಕಡೆ ಅರ್ಧದೇ ತುಪ್ಪೇರು ಕತ್ತಿ ಅವ ಬಣ್ಣತೆ ಗುದ್ದು ಹೆಂಗ ಬಣ್ಣ ಕಲ್ಲಿಗೆ ಕಪ್ಪು ಕಲ್ಲಡು ಗುದ್ದೊಂದಿಲ್ಲ ಫಸ್ಟ್ ಲೆಫ್ಟ್ ಹ್ಯಾಂಡ್ ನೀ ಕೇಳ್ತೇನೆ ಬೈದಾರಿ ಓ ಎಂಗ್ಲಿದೆ ಕಾಲ್ ಮಾಡ್ತೀವಿ ಎಂಗ್ಲಿ ಬೈದು ಆತ ಅಂತು ಮಾರೆ ಇತ್ತೆ ಈ ಮೂಜರಂತೆ ರಾತ್ರಿ ಬೈದಾರ ಮಾರ ಇವತ್ತೆ ಒಂದು ಕ್ಲೀನ್ ಮಾಡ್ತು ಪೂರ ದೀಪತ್ತು ಅಣ್ಣ ದಾಲ್ ದೈದಾರ ತಿಕ್ಕದಿಂದಲ್ಲ ಅವೇನ ಮರ ಮರವೇ ಇನ್ನು ತೇರದ ಮುಗ ತೇರದ ಮಾತ್ರ ಕೆತ್ತೆ ಏತು ಜನ ಸೈತಿನ ಬರ ಬತ್ತು ಮಾರೆ ಹೋಯ್ತೈತೆ ಕೆಟ್ಟ ಬಾರ್ತು ಅಣ್ಣ ಹೋಯ್ತೈತೆ ಅಲ್ಲ ಇಂದು ಹೋಯ್ತ ಮರ ಸಾಗುನಿದ ಸಾಗುಂದ ಮಾತ್ರ ಕೆತ್ತೆ ಬರೊಂದಿಲ್ಲ ಈ ಸಲ ಬಯಸ್ಬೇಕು ಕೆತ್ತದ ಕೈ ಎತ್ತಾತ ಇದು ಒಂಜಿ ಬಕೆಟ್ ಅಂದ ಹೇಗೆ ಹೊಸಗ ಈಗ ಉಂಟೇನು ಮುಟ್ಟಣ ಸೌಂಡ್ ಬರೋಣ ಟಕಟಕ ಜನ ಕ್ಲೀನ್ ಸೌಂಡ್ ಬರೋದು ಗೊತ್ತಲ್ಲ ಗುಂಡಿಜ್ಜಿ ಕಿತ್ತು ಮುಟ್ಟದೆ ಪೂರತ అయినా మనం వీస్తేనే రెడ్డి వచ్చు నత్తి రోమసి కుల్లి అన్న అయిపోయిందా బక్కదెప్పు దెత్తుదాయి బక్కదెప్పు టెస్ట్ నక్ ఇదా దుపుని ಗಾಡಿ ಪರಿಶೀಲನೆ ಟೈರ್ ಮೇಲೆ ಲಕ್ಕವನ ಅಡ್ಡಪಾಡಿ ಡೀಪ್ వచ్చి ಗಾಡಿ ಇನ್ಸ್ಟಿನಿ ಮರ ಲಕ್ಕವನ ಗಂಧದ ಮರ ಗಂಧ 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 ಅಲ್ಲೇ ಸ್ಮೆಲ್ ತುಲ ಗಂಧ ಒಂಜಿ ಕಾಲು ನಾಯಕ ದೆಪ್ಪುನವ
ಅಲ್ಲ ಪೂರ ಹೊರ್ಕೊಂಡೇನೆ ಇವತ್ತು ಮೊಬೈಲ್ ಕಾಣಿಸ್ತಾ ಅವಳ ಮರ ತುಲಗಿ ಸ್ಕ್ರೀನ್ ಬೈತೀನಿ ದುವಾ ಮಾರೋದು ಬಿರ ಲಕ್ಕ ಭಾಳ ಶೋಕ್ ಎತ್ತುದೀರು ಮಾತ್ರ ಅಲ್ಲ ನೆತ್ತಡ್ಡ ಬೈದ್ನದ ಯಾಕಡೆ ಪಕ್ಕಡ ಮಿತ್ತು ಮಿತ್ತರ್ದು ಕಲ್ಲಡು ಗುದ್ದು ಗುದ್ದು ನಾಲ್ ಬೀಸ್ ದೆಪ್ಪಾರೆ ನೆಟ್ಟ ಯಾಕಡೆ ಬೈದ್ನಿ ಶೋಕ್ಲಿ ಎತ್ತಾತು ಓಡೆಗೆ ಯಾವ್ಜ ದಾದ ಯಾವ್ಜಿ ದಾದ ಈಟ್ ಯಾವ ಮಾರ ರಡ್ಡು ಗಾಡಿ ಫುಲ್ ಆಗ್ತದೆ ಮಾರ ಅಂದೌದು ಇನ್ನೊಂದು ಮಾರ चल हाँ पे दाटना था ಅನ್ನ ಕಸಾಯ ಬಂತದ್ದು ಬಾರ್ದು ಜೇಪ್ಕೊಂಡು ನಾನು ಜೆಪ್ಪು ನೋಡಿದ್ದೆ ನಾನು ಕಸಾಯ ಬರ್ತದೆ ಕಮಲ ಪಕ್ಕದೆ ಅಮ್ಮನೇ ಗಂಗೆತ್ತಾರ ಅವ್ರು ನಾದೇ ಬಿಟ್ಟೆ ಇಂಕೊಂದು ತುಂಬಿದೆ ಮೂಜಿ ಬಾರ್ ಒಂಜಿ ಅವು ಒಂಜಿ ಅಲ್ಲ ಮ್ಯಾಗ್ ಒಂಜಿ ಪೋರ್ ಮಿಂಟ ಬಾಲ ಐತಿ ಒಂಜಿ ಪೋರ್ ಮ್ಯಾಗ್ ಒಂಜಿ ಬಾಲ ಉಂಟು ಒಂಜಿ ಬಾಲ ಎಂಕೊಂಜಿ ಅಲ್ಲ ಇಂಕು ಹೌದು ಇಂಕು ಎಂಕ ಕೊಂಜಿಗು ಎಲ್ಲ ಕೊಂದು ಆಲೆ ಕೊರೋಡು ಅಲ್ಲಿ ಬಾಲ ಅವ್ರು ಪುಟ್ಟನಾಗ ಅಕ್ಕೆ ಮಾನೆ ತೆಗೆದು ಸರ್ಚನ ಒಂದು ಏತ್ಲೆ ಯಾವ್ಜ ಸರ್ಚನ ಕಸಾಯ ಬೇರೆ ಒಂಜಿ ಸರ್ಚನ ಅಗಲೇ ಇರ್ಬೇಕು ಪೋಪನ ಅಡೆ ಕೊರ್ಬು ಜಾನಿ ಅಡೆ ಇರ್ಬೇಕು ಬೈ ಚಾದೋ ಬರ್ಬಾ ಆಲ್ ಆಫ್ ಯು ಗುಡ್ ನೈಟ್ ಗುಡ್ ನೈಟ್ ಗುಡ್ ಮಾರ್ನಿಂಗ್ ಹಾಯ್ ಫ್ರೆಂಡ್ಸ್ 4 ಗಂಟೆ ಲಕ್ಕದ ಬೋದಿತ್ತೇರಿ 5 ಗಂಟೆ ಅನ್ನ ಬತ್ತೇರಿತ್ತು ಲೈನರ 10 ಗಂಟೆ ಇತ್ತೆ ಲಕ್ಕಿನ ಆತ ಏನಾರು ಪೋಯಿ ಬೊಕ್ಕ ಎನ್ಪಿದ ಜಿತ್ತಿ ನಂಜಿ ಪಾಲೆದ ಕೆತ್ತೆ ಕದ್ದೇಲೆ ನಮ್ಮ ಒಂದು ಮಂತೊಂದುಲ್ಲೇರು ಆಯ್ತಾ ಡೆ ಕ್ಲೀನ್ ಮಂತೊಂದುಲ್ಲೇರು ಮೆತ್ತದ ಗಂಜಿ ದೊಡ್ಡ ಮಂತೊಂದುಲ್ಲೇರು ಚೀನೇಜ್ ಮರ್ದು ಬರೆಯರುಂಡು ಇತ್ತೆ ತೂಕ ಬಲೆ ಪಾಲೆದ ಕೆತ್ತೆ ಕಷಾಯ ಇಂಚ ಮನ್ಪುನಿ ಬಂದು ಪುಷ್ಪವಾಯ್ತು ದಾಸರ ನಂಚಿತ್ತು ಕಾಣಿಸಂತೆ ತುಂಬು ಮರ ಇವಾಗ ಎಲ್ಲ ಬೇರೆ ಮಿಕ್ಸಿಡ್ ಬಾಡಿ ಕಲ್ಲಿದ್ದನ್ನ ദേ കസേക്കണമെന്നില്ലേ ഓ ആ
ಬೆಲ್ಲ ಸರಿ ತುಕ ಮೊಸುಂಟು ತೋಡಿ ಪರ್ಪುನ ಬೆಚ್ಚೋಣ ಐಸವ ನಾನು ಆಡ ಕಸೆ ಪರ್ದಾನ್ ಎನ್ನಲ ಈ ಒಂದು ಬರ್ನಿ ಎನ್ನ ಬರಿ ಏಪ ಬರ್ನಿ ಎನ್ನಿಟ್ಟು ಅಂತ ಇತ್ತು ನೀನು ಈ ಬರ್ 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 ಗೋ ಅರ್ಧ ಲೋಟ ಏರೆಗೆ ಮಾಡಿ ಹಿಂಗೆ ಕೊರ್ಚಿ ಅರ್ಧ ಲೋಟೆ ಅರ್ಧ ಲೋಟ ಬೊರ್ಚಿಂಗ್ ಒಂಜಿ ಸ್ಪೂನ್ ಬರ್ಪೆ ಎನ್ನ ಲೋಟೆ ತುಲಿ ನೆಟ್ಟು ಬರ್ಪೆ ಯಾವ ಅರ್ಧ ಲೋಟೆನೆಲ್ಲುಂಡು ಆಯ್ತು ಈ ಬರ ಒಕ್ಕಡೆ ಮಲ್ಲಿ ಕಟ್ಟಚ್ಚಿ ಇಂಚೊಂಜಿ ಲೋಟ ಪರ್ತೆರ ಕುಲು ದೇವರಿಗೆ ಹುಟ್ಟು ಎನ್ನ ಹಸ್ಬೆಂಡ್ ಮಲ್ಲ ಲೋಟ ಫುಲ್ ಬರ್ತೀರು ಅಮ್ಮನ ಕುಲ್ಲ ಪಾ ಚಿನ್ನ ಕೈಪ್ಪೆ ಮಾರೆ ಪಾ ಪರಿಯಾನ ಆ ಲೋಟ ಪರಿಯ ಮಾರೆ ಫುಲ್ ಪರಿಯಾನ ಆಯ್ತು ಕವೇಂಜಿ ಆಯ್ತು ಕಸಾಯದಾತ ಪರಿಯಗೆ ಕಾಲತ್ತು ಫುಲ್ಲು ಹೊಟ್ಟೆ ಬರ್ಚಿ ಅಣ್ಣ ಬರ್ದೆ ಇದು ಪರಿಯಾದ ಕುಟ್ ಬನ್ನಿ ಒಂದು ಬಾಯಿ ತಿನ್ನದ ಪೆರಲ್ಲಿ ಕುಟ್ ಖಾರ ಇಚ್ಚಿದಲ್ಲ ಕೈಪೆ ಉಂಡು ಖಾರ ಇಜ್ಜಿನಲ್ಲ ಬಗದೆ ಬರ್ತೀನಿ ಮದ್ದು ಅನ್ಪುನಿ ಡಿಲ್ಲ ಅರೆ ವ್ಯಾಯಾಮ ಬಣ್ಣ ಕೊರ್ಬೆಲ್ಲ ಯಮ್ಮ ಕೈಪೆ ಮಾರೆ ಇದೆಂಚ ಪರಿಯದಿ ಒಂಜು ಲೋಟೆ ಕೊಂಜಿ ತಿಂಡಿ ನೆಟ್ಟು ಪರ್ನಗನೇ ಬಾ ಕಟ್ಟೆ ಮಸಾಲಿಜೆ ಬಂಜಿ ಬುರ ಬಾ ಬಂಜಿ ಮಸಾಲ ಪುರ ಒಂದು ಬಾ ನನಗೆ ಕಿನ್ನಿ ಕೊರಿಯರುಂಡು ಅಂತ ನಕ್ಕಾಯರುಂಡಲ್ಲಿ ఒక ಈ ವಿಡಿಯೋ ನಿಮಗೆ ಇಷ್ಟ ಆಗಿತ್ತಂಡ ಸಬ್ಸ್ಕ್ರೈಬ್ ಮಾಡ್ಲೆ ನನ್ನ ಚಾನಲ್ನ ಲೈಕ್ ಕೊರ್ಲೆ ನಾವು ಕಂಟಿನ್ಯೂ ಮಾಡ್ಪೆ ವಿಡಿಯೋತ್ತೆ ನಾಳೆ ಲಕ್ಕ ಔಟ್ ಇತ್ತೆಂಕ್ಲು ಮರ್ದು ಪರ್ದು ಪೂರ 1 ಗಂಟೆ ಆಂಡ್ ಇತ್ತೆ ಮೆತ್ತದ ಗಂಜಿ ತಿನ್ನೊಂದಿಲ್ಲ ಮರ್ದು ಪರ್ದು ಅಪಗನೆ ತಿನಿಯರೆ ಬಲ್ಲಿಗೆ ದಾಲ ಅರ್ಧ ಗಂಟೆ ಇಜ್ಜಿನ 1 ಗಂಟೆ ಬುರ್ದು ಚಾ ಪರೋಡಿಗೆ ಅಂಚೆತ್ತೆ ಮೆತ್ತದ ಗಂಜಿಲ ಚಾಲ ಪರೊಂದುಲ್ಲ ಅಂಚಿನಿ ಬೊಕ್ಕ ಓಕೆ ಯಾನ್ ಈ ವಿಡಿಯೋ ನೀಟಗೆ ಹೆಣ್ಣು ಮಂತೊಂದುಲ್ಲ ನಮ್ಮ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ಬೊಕ್ಕ ಈ ವಿಡಿಯೋ ಇಂಚ ಆತನ ಪಂದ ನಿಕುಲು ಕಮೆಂಟ್ ಇಟ್ಟು ಪಲ್ಲೆ ಇಂಕ್ ಅಂಚೆನೆ ನಿಕ್ಲಿ ಇಷ್ಟ ಆದಿತ್ತನ ಲೈಕ್ ಕೊರ್ಲಿ ಓಕೆ ಬಾಯ್ ಟೇಕ್ ಕೇರ್.